ಹೇಳ್ತಂದು ಪ್ಲೇ ಏನ ಪತ್ರ ಅಶ್ವಥ್ ಪಂಡದು ಅಂಚನೆ ನಮ್ಮ ಇನಿ ಬೈಯಾಡು ಬರ್ತದೆ ಗಂಟೆ ಗಂಟೆ 5 ಗಂಟೆ ಒಂದು 5 ಗಂಟೆ ಕರೆಕ್ಟ್ ತೋಚುಂಡು ಅಂಚನೆ ಗಂಟೆ ಐನಿ ಇರುವ ಒಂದು ಬತ್ತಂಡು ಬೈಯಾಡು ಲೈವ್ ಮಾಡ್ಪುವ ಪಂಡದು ಬತ್ತನೆತ್ತ ಅಂಚನೆ ಕೋಡಲಾಯಿ ಬಡಿ ರಾಜಿ ಕೋರ ಅಂಚೋರ ಕಾಸರಗೋಡು ಅಂಚೋರ ಬಾರೆತ್ತಂಡು ಅಂಚನೆ ಇನಿ ಲೈವ್ ಪಾಡ್ಕ ಪಂಡದು ಬತ್ತನೆ ಅಂಚನೆ ಎಂಚಾಪನು ಗೊತ್ತು ಇನಿ ನಾರ್ಮಲ್ ಅದು ಬಯ್ಯದ ಪೊರತ್ಕಂಜಿ ಕುಳ್ಳುದು ನಮ್ಮ ಪಾತೆ ಇರ್ಕ ಫ್ರೆಂಡ್ಸ್ ಬಳೆ ಫಸ್ಟ್ ನಮ್ಮ ದಾಯ್ತು ಮಾಡ್ಬೇಕು ಏಪಳ ಅಂಚನೆ ನಮ್ಮ ಇನಿ ಯೂಟ್ಯೂಬ್ ಆನ್ ಬಂದು ತೂಕ ಓ ಮತ್ತೆ ಟ್ರೈಲರ್ ಬತ್ತಂಡು ಟೀಸರ್ ಬತ್ತಂಡು ಅಂಚನೆ ಗ್ಲಿಮ್ಸ್ ಬತ್ತಂಡು ತೂಕ ಫ್ರೆಂಡ್ಸ್ ಅಂಚನೆ ಮಾತಾಡಲ್ಲ ಎಂಚೋಲರ್ ಪಂಡದು ಅವರ ಆಯ್ ಮನ್ಪ್ಲೆ ಎಲ್ಲ ಬತ್ತಜೇರಿ ಚೂರು ಬೈಪುಂಡು ರಡ್ಡಿನಾಡು ಕೋಡಲ ಬರ್ಸ ಇದ್ದಾನೆ ಕೊಡ ಕಡಿಮೆ ವರ್ಷ ವಿನೀತ್ ಕೆ ನಮಸ್ತೆ ನಮಸ್ತೆ ಬ್ರೋ ನಮಸ್ತೆ ಅದೇ ಎಂಚೊಲ್ಲಾರೆ ವಿನೀತ್ ಕೆ ಬ್ರೋ ನಮಸ್ತೆ ಬ್ರೋ ನಮಸ್ತೆ ನಮಸ್ತೆ ಅಂಜನೆ ಎಂಚೊಲ್ಲಾರೆ ಓವನ್ ಟ್ರೈಲರ್ ಬತ್ತಂಡ ಕಮೆಂಟ್ ಇತ್ರ ಮಲ್ಲೆ ಅಂಜನೆ ಸೂ ಫ್ರಮ್ ಸೋ ಮೂವಿ ತುಯ್ಯಾರ ಮುರಾಡಿ ಬಂಡದಿತ್ತೆ ತೂಳೆ ಬಂಡದು ಎಡ್ಡೆ ಮೂವಿ ಅಂಜನೆ ಯಾನು ತೂದಾಂಡು ಎಂಕೆ ಎಡ್ಡೆ ಎತ್ತುಡು ಅಂಜನೆ ಬೋದಾದ ಬತ್ತರ್ನ ಬೇದ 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 ಲ ಲ ಲ ಚಾಂಡೆ ಚಾಯಾಂಡ್ ನಾನು ಚಾಯ ಬುಕ್ಕ ಬರ್ತದೆ ಎಂಕ್ಲ ಚಾ ಊರೆಲ್ಲ ಬಂದ ಲೇಟ್ ಹಾಕೊಂಡು ಒಂದು 7 ಗಂಟೆ ಅವರು ಹಾಕೊಂಡು ಎಂಗ್ಲ ಟೈಮ್ ಇಚ್ಚಿ ಬಿ ಝೆಡ್ ಹಾಯಣ್ಣ ಈರೇ ಪಳ ಬರ್ಪರ ಆಯ್ ನಮಸ್ತಾನ ಈರ್ನ ಚಾಯಾಂಡ ಎಂಚೊಲ್ಲಾರೆ ಇಲ್ಲ ಪೂರ ಎಂಚೊಳ್ಳೇರಿ ಎಂಕ್ಲೋರು ಬರ್ಸ ಪೂರ ಉಂಡ ಪಲ್ಲೆಗೆ ಆಯ್ ನಮಸ್ಕಾರ ಅವ್ರು ಭಯಂಕರ ಬೈಪುಣ ಅವರ ಫ್ಯಾನ್ ಬಾಡ್ದು ಭಯಂಕರ ಬೈಪುಣ ಇನ್ನು ಬರ್ಸ ಇಜ್ಜಿ ಬೋಲ್ಪುಡ್ತಕ್ಕ ಮುಗಾಲೆ ಉಳ್ಳ ಇನಿ ಅಂತಲೇ ಭಯಂಕರ ಬೈಪುಂಡು ಅಂಡ ಈರ್ನ ಚಾಯಾಂಡ ವಿನೀತ್ ಕೆ ಬ್ರೋಗು ಚಾಯಾಂಡ ಈರ್ನ ಚಾಯಾಂಡ ಪಲ್ಲೆಗೆ ದಾಯ್ತು ಗಮ್ಮತ್ತೀನಿ ನೀನು ನಾಗರ ಪಂಚಮಿ ಆಯ್ತಾ ಇಲ್ಲ ಎರಲೇ ಜನ ಬೋಲ್ಪುಡ್ತಕ್ಕ ಅಮ್ಮ ಕುಟುಂಬ ಕ್ಷೇತ್ರಕ್ಕೆ ಓದಿರ್ತೀರ ಆಯ್ ಬಿ ಝೆಡ್ ಬ್ರೋ ಈರ್ನ ಕೇಳನೆ ನಡೆಯುತ್ತುಂಡು ಕೇಳನೆ ಮೆಸೇಜ್ ಅನ್ಪ್ಲೇ ಲ ಮೂಜಿ ಫ್ರೆಂಡ್ಸ್ ನಗ್ಲತ್ತರಿ ಏರ್ ಗೊತ್ತುಜಿ ವಿನೀತ್ ಕೆ ಬ್ರೋ ಬತ್ತೇರು ಪಾಪ ಬಿ ಝೆಡ್ ಬ್ರೋ ಬತ್ತೇರು ಅವ್ರನ್ನ ಪುದರ್ ಬಂತು ಜೇರಿ ಉಂಟ ಆರು ನಮಸ್ಕಾರ ಬಲೆ ಅಣ್ಣ ಎಂಚೊಲ್ಲಾರೆ ಅಂಚನೆ ನಮಿತ್ತ ಯೂಟ್ಯೂಬ್ ಹೋಯ್ ಓ ಒಂದು ಟೀಸರ್ ಟ್ರೈಲರ್ ಬತ್ತನ ತೂಕ ಅಂಚನೆ ಅವತಾರ್ 3 ಟ್ರೈಲರ್ ಬತ್ತನ ತೋಜುಂಡು ಇನ್ನು ಚೂರ ನಂಚಿಂಚಿ ತುಯ್ಯೆ ಇಂಚೊಂದು ತೂಕ ಅವತಾರ್ 2 ಮಲ್ಲ ಎಡ್ಡೆಚ್ಚಂಡೆ ಥಿಯೇಟರ್ ವಾಚ್ ಮೂವಿ 16 ಫ್ರೆಂಡ್ಸ್ ನಟ್ಟು ಬತ್ತಿರಿ ಆಯನ್ನ ರಾಯ್ ಮನ್ಪ್ಲೆ ರಪ್ಪ ಮನ್ಪ್ಲೆ ಆಯ್ ಮಂತ್ ಪೋಲಿ ಒಂಜಿ ಬೆಲ್ ಐಕನ್ ಟೈಟ್ ಮನ್ಪ್ಲೆ ಆಯಾ ಎಂಚೊಲ್ಲಾರ್ ಮಾತೆರ್ಲ ಎಂಚೊಲ್ಲಾರೆ ಅಂಚನೆ ಎಣ್ಣೆ ಪುದ್ರ ಅಶ್ವಥ್ ಪಂಡದು ಅಂದ್ರೆ ಎನ್ನೂರು ಕಾಸರಗೋಡು ಕರ್ನಾಟಕ ಬಾರ್ಡರ್ ನಾನು ಬರ್ಪಣಾಗ್ಲೇ ಪಣ್ಣೆ ಇನಿ ಮಾತ್ರ ಬೈಯಡಿಯನ್ನು ಲೈವ್ ಮಾಡ್ತಾನೆ ಜನ ಮಧ್ಯಾಹ್ನದ ಹೊರತು ಮಧ್ಯಾಹ್ನ ಬೋರ್ಚಿ ಬೈಯಡೆ ಇಟ್ಟೆ ಅಂಚನೆ ಹೆಣ್ಣು ಪಾತ್ರ ತುಳು ಭಾಷೆ ಅಂಚನೆ ಕಡೆ ಬೇತೆ ಇರ್ತಾರಲ್ಲ ಲೈವ್ ಅತ್ತಾವು ಬೇತೆ ತೂಪಿರ ಅಂಚನೆ ಆಯ್ ಏರ್ಲ ಕಮೆಂಟ್ ಹಾಕುಜಿರಿ ಪಲ್ಲೆ ಎಂಚೊಲ್ಲಾರ್ ವಾ ಯೂಟ್ಯೂಬ್ ಹೋಗಿ ಅವತಾರ್ ಬತ್ತನ ಅವತಾರ್ದ ಟ್ರೈಲರ್ ತೂಕ ಫ್ರೆಂಡ್ಸ್ ಅಂಚನೆ ಏರಲ್ಲ 5G ಸಿಮ್ ಇತ್ತಲ್ಲ ಜಿಯೋದ 5G ಸಿಮ್ 5G ಆಟೋಮೆಟಿಕ್ ಹಾಕೊಂಡು ಇದನ್ನ ಅಂಗಡಿ ಓದಿ ₹20 ₹40 ಜೊತೆಂಡ ಮಂತ್ ಕೊರ್ಪೇರು 5G ಕನ್ನೂರಟ್ಟು ಮಂತ್ ಕೊರ್ಪೇರು ಐಕೊಂಜಿ ₹51 ರೀಚಾರ್ಜ್ ಮಂತಲ್ಲ ಅನ್ಲಿಮಿಟೆಡ್ ಡಾಟಲ್ಲ 3 GB ಎಕ್ಸ್ಟ್ರಾ ತಿಕ್ಕೊಂಡು ಚೂರು ಲಾಭ ಉಂಡು ಪಣ್ಣೆ ಅದೇ ನಿಂಗೆ ಬೋಂಡ ಟ್ರೈ ಮಂತೂಲೆ ನೆಟ್ ಯೂಸ್ ಮಾಡ್ಕೊಂಡು ಇರ್ತಾರಂಡ ಅದು ₹49 ಪಾಂಡೆ ಒಂದು ₹51 ಪಾಂಡಡ ಅನ್ಲಿಮಿಟೆಡ್ 5G ತಿಕ್ಕೊಂಡು ಈಗ ಬೇಕೇ ಪೂಜಿ 4G ಊರದಿ ಪೂಜಿ 5G ಮಾತ್ರ ಟ್ರೈ ಮಂತೂಲೆ ಫ್ರೆಂಡ್ಸ್ ಅವೆಡ್ಡಂಡು ಅಂಚನೆ ಕೋಡೆನ ನೆಲ್ಲಿ ಕಾಸರಗೋಡು ಧ್ಯಾನ ಫ್ರೆಂಡ್ ಬೈಕ್ ಬನ್ನ ನೆಲ್ಲಿ ಕಟ್ಟಿಡ ಚೂರಿಂಚ ಹೋಟೆಲ್ದ ಬುದಾರ ಮರ್ತಂಡೆ ನೆಲ್ಲಿ ಕಟ್ಟಿಡ ಚೂರಿಂಚ ಟಫ್ ಊರಪ್ಪನ ಏರಿಯಾ ಆ ಏರಿಯಾದ ಒಂಜಿ ಹೋಟೆಲ್ ಉಂಡು ಬಾರಿ ಪೊರ್ಲದೊಂಜಿ ಒಣಸ್ಸೆಲ್ಲ ಪೊರೋಟ ಪೂರ ತಿಕ್ಕೊಂಡು ಪೊರೋಟ ಮಲ್ಲ ಎಡ್ಡೆ ಹೆಜ್ಜೆ ಆಂಡ ಅಂದು ಒಂದು ಎಡ್ಡೆ ಉಂಡು ಒಣಸು ಊರ ಎಡ್ಡೆ ಉಂಡು ಕಬಾಬು ಬೇತೆ ಚಿಕನ್ ಕಜಿಪು ಅವ್ರ ಎಡ್ಡೆ ಉಂಡು ಬಾರಿ ಪೊರ್ಲು ಉಂಡು ಮಲೆಯಾಳದ ಒಂಜಿ ಸೂಪರ್ ಹೀರೋ ಮೂವಿಲ ಬತ್ತೊಂದುಂಡು ಲೋಕ
ಚೂರು ಅಂತಲ್ಲ ನೆಟ್ಟು ಚೂರು ಕರ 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 ಅನ್ಬಿಡು ಅಂಚನೆ ನಿಕ್ಲ ವಿಶೇಷ ಪುರ ಪಲ್ಲೆಗೆ ಕಮೆಂಟ್ ಇದ್ರೆ ಪಲ್ಲೆಗೆ ಏರ್ಲ ಪಂಪುಜರು ದೂರ ಹೋಯರು ಪಲ್ಲೆ ಅನ್ನ ಪಲ್ಲೆ ಎಂಚೊಳ್ಳಾರು ಮಾತೆರ್ಲ ಎಂಚೊಳ್ಳಾರು ಸೌಖ್ಯನ ನಿಕ್ಲೋಡು ಬರ್ಸ ಪುರ ಎಂಚೊಂಡು ಪಂಡ್ರೆ ಪಲ್ಲೆ ಚೂರು ಬೇಯ್ಪುಂಡು ಅಂಚ ಭಯങ്കര ಬೇಯ್ಪುಂಡು ಅಂಚೆ ಎಂದು ಬಂದ ಫ್ಯಾನ್ ಚೂರು ಆ ಕ್ಯಾಮರಾ ಎಂಚೆನ್ನೆ ಯಾವು ಅಂಚೆ ಮಲ್ಲ ಗೊತ್ತಾ ಬುಜಿ ಕ್ಯಾಮರಾದ ನಮಸ್ಕಾರ ನಮಸ್ಕಾರ ಹಾಕಿ ಹೋಯಿರಿ ಎಂಚೋಲಾರು ಮಾತೆರ್ಲ ಎಂಚೋಲಾರು ಪಂಡ್ತವ್ರು ಆಯ್ ಮನ್ಪ್ಲೆ ಪಾತೆರಕ ಬಳಿ ಏರಾಳ ಬರೀ ಒಂಜಿ ಒಂಜಿ ಬೋ ಮುಳುಂಡು ಅವತ್ತಾರು ಫೈರ್ ಆ್ಯಂಡ್ ಆಶ್ ತುಕ ಎಂಚೊಂಡು ತುಕ ಅವತ್ತಾರು ಪೂರ ಎಲ್ಲ ಯೂಟ್ಯೂಬ್ ಮನ್ಪ್ಲೆ ಅವತ್ತಾರು ತುಕ ಸೌಂಡ್ ದಿರ್ಕ ಆಫ್ ಫಸ್ಟಿಗೆ ಯೂಶುವಲ್ ಅವತಾರ 2 ಪರ ಮಲ್ಲ ಸ್ಕ್ರಿಪ್ಟ್ ವಾಯ್ಸ್ ಎಡ್ಡೇಜಿ ಅವತಾರ 2 ವಾ ವಾ ಅವತಾರ ತುಯರ ಅವತಾರ ಟ್ರೈಲರ್ ತೂತಾರ ತುಯಿನ ಮಲ್ಲಗೆ ಮಲ್ಲ ಥಿಯೇಟರ್ ತೂಪಣೆ ಜೇಮ್ಸ್ ಕ್ಯಾಮರಾ ನಮಸ್ಕಾರ ಅವತಾರ 2 ಅವತಾರ್ ವಾ ಓ ಈ ಒಬ್ಬೋ ಅವತಾರದ ಆಯ್ ಮನ್ಪ್ಲೆ ಆಯಣ್ಣ ನಮಸ್ಕಾರ ಲೈಕ್ ಮನ್ಪ್ಲೆ ಒಂದೊರ್ದು ಫ್ಯಾನ್ ಅಂತವೆ ಲೈಟ್ ಅವತಾರ್ ಡಿಸೆಂಬರ್ ರಿಲೀಸ್ ಸೂಪರ್ ಉಂಟು ಫ್ರೆಂಡ್ಸ್ ಮಲಯಾಳ ಎಂಚ ಓದು ಮಲಯಾಳ ಓದಿರೋದು ಮಲಯಾಳ ಗೊತ್ತು ಜನ ಮಲಯಾಳ ಮೀಡಿಯಂ ಮತ್ತು ಕನ್ನಡ ಮೀಡಿಯಂ ತೆಲಿಪುಣ ಮೂಜಿ ಗೊತ್ತುಂಡೆ ತಾ ಪಂಡಾರ ಅಂತ ಹೋಗ್ಕೊಂಡು ಎಂಚುಂಡು ಸೆಕೆಂಡ್ ನೀರ್ದ ಮಿತ್ತಿತ್ತನೆ ಅದ ಯೂಸ್ ಒಂದು ಮೂವಿ ಇತ್ತನೆ ನೀರದ ಮಿತ್ತು ಅಂಚ ಆ ರೀತಿ ಇರ್ತೇನೆ ಅವತಾರ 2 ಒಂದು ಫೈರ್ ಬೆಂಕಿ ಮೇಲೆ ಲೋಕನೆ ಬೇತೆ ಅವತಾರ ಮೂವಿದ ಅವತಾರ ಅಂತಲೇ ಕಟ್ಟಂಗ ನನ್ನ ಸುರುಡುದುಕ ಅವತಾರ ಸರಿ ತೂಕ ಫ್ಯಾನ್ ಮಾಡಿದ ಬೇಕಾರು ಭಯಂಕರ ಬೇಕಾರು ಕೊಂಚ ಎಲ್ಲ ಪಿರಿ ಬರ್ಸೋತಲ್ಲ ಫ್ರೆಂಡ್ಸ್ ಒಂದು ಭಯಂಕರ ಬರ್ಸ ಎಂಚುಂಡು ಆಯ್ ನಮಸ್ಕಾರ ಅವತಾರ್ ಜೇಮ್ಸ್ ಕ್ಯಾಮರಾ ವಾವ್ ಬ್ಯೂಟಿಫುಲ್ ಅದೊಂದು ಪ್ಲೇಸ್ 2ನೇ ಸತಿ 3ನೇ ಸತಿ ತೂಪಣೆ ಅಂಜೆ ಎಂಚೋಲ್ಲ ಏರೋ ಒಂಜಿ ಬ್ರೋ ಬತ್ತೇರು ಲವ್ಲಿ ಫ್ರೆಂಡ್ಸ್ ನಗಲು ಬತ್ತೇರು ಏರ್ ಬಂದದ್ದು ಗೊತ್ತು ಜೋರು ಆಯ್ ಮಂತನೆ ಎಡ್ಡೆದ್ ಬಾರಿ ಬೊರ್ಲಿತ್ತಂడి ಆಯ್ತನ ಪಾತೆರ್ಗೆ ಒಂತೆ ಬರ್ತು ಯಾನಿತ ಅವತಾರ 2 ದ ಟ್ರೈಲರ್ ತೋಂದುಲ್ಲೆ ಸೂಪರ್ ಉಂಡು 2 ದಂಜನೆ ಆಗ್ತು 2 ಮಲ್ಲ ಇಟ್ಟೇಜ್ 2 ಸ್ಟೋರಿ ಬೇಸ್ ಮಲ್ಲ ಅಂದ್ರೆ ಜಾನ್ ತೂತೆ ಲೈಕ್ ಮನ್ಬ್ಲೆ ಈ ಅವತಾರ ಮೊದಲು ತುಯರ ಬಾಲ ಅವತಾರ 1 2 ಅವತಾರ 2 2017 ವೇಬ ಬರ್ತನೆ ಕರೆಕ್ಟ್ ನೆನಪಿಚ್ಚು ಅವನು ಬೇತೆ ಲೆವೆಲ್ ಈ ಲೋಕನೇ ಬೇತೆ ಅವತಾರದ ಎಂಚ ಉಂಡು
this December release. ಅಂತೆ ഭയങ്കര ഭയപ്പെടും, ഭയങ്കര ഇഞ്ച ഭയപ്പണ എന്താ ഈ ಹಾಯ್ ಫ್ರೆಂಡ್ಸ್ ಏರು ಬರ್ತಾರೆ ಏರು ಫ್ರೆಂಡ್ಸ್ ಗೊತ್ತು ಜೋರು ಆಯ್ ಮಂತ್ರ ಎಡ್ಡೆತ್ತೇನೆ ಆಯ್ಲು ಒಂದು ಲೈಕ್ ಮಂತ್ರ ಭಯಂಕರ ಸಪೋರ್ಟ್ ಆಗೊಂಡು ಒಂಚೂರು ವೆರೈಟಿ ಮಾಡ್ಕೊಳ್ಳ ಒಂದು ಸೆಟಪ್ ಅಂತ ಚೂರು ಬೇಲುಂಡು ಈ ಮೊಬೈಲ್ ಅಂಚನೆ ಬರೋಡತ್ತೆ ಒರಿಜೆಂಟಲ್ ಆಪಿ ವರ್ಟಿಕಲೇ ಮಾಡ್ಬಿಡತ್ತೆ ಲೈವ್ ಈಗ ವಿಡಿಯೋ ಕ್ಯಾಪ್ಚರ್ ಅನ್ಕೊಂಡು ನಿಂದುಂಟು ಪ್ರಾಡಕ್ಟ್ ಅವು ತಿಕ್ಕೊಂಡು ಅಡ್ಡೆತ್ತೆ ಚೂರು ರೇಟ್ ಜಾಸ್ತಿ ಉಂಟು ಯೋ ಆಯ್ತು ಹೊಸ ಕ್ಯಾರೆಕ್ಟರ್ ಎದ್ದುಂಟಾ ಸೂಪರ್ ಉಂಟು ಫ್ರೆಂಡ್ಸ್ ಇದು ಲೋಕನೇ ಬೇಡ್ತೇನೆ ನಿಂದು ಹಬ್ಬಿ ಲೋಕನೇ ಅವತಾರ್ ಯಾವ ಬೇತ ಟ್ರೈಲರ್ ಐತ ಬತ್ತನ ಪಂಡಗೆ ಬೇಕಾ ತುಳು ಬತ್ತಿ ಆ ತುಳು ಆಗಸ್ಟ್ ರಡ್ಡು ಮೂಜಿ ಮೂವಿ ರಿಲೀಸ್ ಉಂಡು ಓ ಮಾಡದೆ ಪಂಪ ಅಂಚನೆ ಸರಿ ನೆನಪಿಜಿ ಒಂಜಿ ಮೂವಿ ಒಂದು ತೋಜುಂಡು ನೆತ್ತೆರೆಕೆರೆ ಅವು ಆಗಸ್ಟ್ 22 ತೋಜುಂಡು ನೆತ್ತೆರೆಕೆರೆ ಆಗಸ್ಟ್ 22 ಏನೇ ಟ್ರೈಲರ್ ಸೂಪರ್ ಆದಿತ್ತು ಅದನ್ನ ಈಗ ತೂದುಪ್ಪ ನಮಸ್ಕಾರ ಅಣ್ಣ ನಮಸ್ಕಾರ ಏನ್ ಚೊಲ್ಲದೆ ಆಯ್ ಅವತಾರ್ ಫೈರ್ ಆ್ಯಂಡ್ ಸೂಪರ್ ಉಂಡು ಟ್ರೈಲರ್ ಸೂಪರ್ ಉಂಡು ಒಂದು ಡಿಸೆಂಬರ್ ರಿಲೀಸ್ ಡೇಟ್ ಬರ್ತದೆ ಪಂಡಿಗೆ ಅಂಚುಲೆ 14 ಡಿಸೆಂಬರ್ 14 ಕ್ರಿಸ್ಮಸ್ ಸೂಪರ್ ಆತನ ಫ್ರೆಂಡ್ ಹೆಂಗೆ ಇಷ್ಟ ಅದು ಲೋಕನೇ ಬೇತೈತೆ ಅವತಾರ ಟು ಒಂದು ತೂಪಣ ಲೋಕನೇ ಬೇತ ಅಡುಗ ಕಿಂಗ್ಡಮ್ ಟ್ರೈಲರ್ എനിക്ക് ഭയങ്കര ഇഷ്ടമാണ് ജെർസി മൂവി തുതുപ്പാറ് നാണിന അയന ഡയറക്ടർ സൂപ്പർ ആത്തം ನಮಸ್ಕಾರ ಅಣ್ಣ ಒಂದು ಲೈಕ್ ಒಂಜೆಲ್ಲ ಲೈಕ್ ಐಬಿಡ ಬಟನ್ ಉಂಟು ಕ್ಲಿಕ್ ಆನ್ಪ್ಲೆ ಅಂಚನೆ ಎಂದಾಯ್ತು ನೆಂಚಿದೆ ಪುನಃ ನಮಸ್ಕಾರ Kingdom keypads okay tuka kingdom enora tute wedden enke chooru ishtana trailer ತೆಲುಗುರ್ದು ಕಿಂಗ್ಡಮ್ ಬಂಡದು ವಿಜಯ್ ದೇವರಕೊಂಡ ಸತ್ಯದೇವ್ ಭಾಗ್ಯಶ್ರೀ ಬಾಸ್ ಸೌಂಡ್ ಓಡಿಕೊಂಡು ಮುಂದಲೇ ಸ್ಟಾರ್ಟ್ ಅಂಡ್ ಚೂರು ಯಾಡ್ ಬತ್ತೊಂದುಂಡು ಯಾಡ್ ಯೂಟ್ಯೂಬ್ ಭಯಂಕರ ಯಾಡ್ ಬರ್ತದೆ ಸೌಂಡ್ ಇರ್ಬೋದು ನಿಂಚು ಸೌಂಡ್ ಇಚ್ಚ ಒಂದೊಂದು ಸ್ಪೈ ಯೂನಿವರ್ಸ್ ಮೂವಿ ರೆಡ್ ಒಂದು ಚೂರು ವೆರೈಟಿ ಉಂಟು ಚೂರು ಶಾರ್ಟ್ ರೆಡ್ ಉಂಟು ಸೂಪರ್ ಉಂಟು ಫ್ರೆಂಡ್ಸ್ ಅವತಾರ್ ಕಿಂಗ್ಡಮ್ ಒಂದು ಬೇತ ಲುಕ್ ವಿಜಯ್ ದೇವರಕೊಂಡ ಬೇತ ಲುಕ್ ಚೂರು ಜನೆ ಸುನಿಲ್ ಕುಮಾರ್ ಆಯಣ್ಣ ನಮಸ್ಕಾರ ಕಿಂಗ್ಡಮ್ ಅನಿರುದ್ಧ್ ಮ್ಯೂಸಿಕ್ ಪೂರ ಸೂಪರ್ ಸಾಂಗ್ ಪೂರ ಇಟ್ಟಾడు ಸಾಂಗ್ ಪೂರ ಸೂಪರ್
ಕಿಂಗ್ಡಮ್. ಸುನಿಲ್ ಕುಮಾರ್ ಅಣ್ಣ ನಮಸ್ಕಾರ. ಇದಾಯ್ತಲ್ಲ ಸೌಂಡ್. ಬಾಬುರಾಜ್, ವೆಂಕಟೇಶ್, ಅಂಚ ಮುಡ್ಪದಾರೆ. ನಮಸ್ಕಾರ. ಮಣಿಯಲ್ಲಿ ವೆಂಕಟೇಶ ಮಲಯಾಳಿ. ಓ ತೋಜುಂಡು ಅಂಚನೆ ತೋಜುನಿ ವೆಂಕಟೇಶ್ ಮಣ್ಮುಣಂಜನುಳ್ಳಿ. ಗೌತಮ್ ಡೈರೆಕ್ಟರ್ ಸೂಪರ್ ಆತನು ಟ್ರೈಲರ್. ನಮ್ಮ ಕಿಂಗ್ಡಮ್ ಪಂಚ ಪೋಂಡಿ ಮೂವಿಗೆ ನಂಗೆ ಇಷ್ಟ ಆಗಿದೆ ಟ್ರೈಲರ್. ಇದು ಈ ತಿಂಗಳು 31 ರಿಲೀಸ್ ಫ್ರೆಂಡ್ಸ್. ಆವು ಬ್ರೋ ಏನು ಊರೋಳು ಅನ್ನ. ಸುನಿಲ್ ಕುಮಾರ್ ಆಮ್. ಸೌಂಡು ಇದಾಯ್ತಾ ಅಂದ್ರೆ ಗೊತ್ತಾಯ್ತು. ಓಕೆ ತುಳುಟ್ಟು ಆಯ್ತಾ ಅಲ್ಲ ಬತ್ತಿನ ತೂಕ ಫ್ರೆಂಡ್ಸ್. ತುಳುಟ್ಟು ನಮಸ್ಕಾರ ಎಂಚೋಲಾರ್ ಮಾತಾಡಲ್ಲ. ಗುಡ್ ಈವ್ನಿಂಗ್ ಅಂಚನೆ ಗಂಟೆ 5:30 ಒಂದತ್ತಂಡು ಗಂಟೆ 5:40 ಒಂದತ್ತಂಡು ನಲ್ಪ. ಯೂಟ್ಯೂಬ್ ಮಾನ್ಯದ ಬರ್ದಿಚ್ಚುಂಡು. ಅವು ಇನ್ಸ್ಟಾಗ್ರಾಮ್ ಶಾರ್ಟ್ ಬರ್ದಿತ್ತೆ ಯೂಟ್ಯೂಬ್. ಮಾನ್ಯ ಬ್ಯೂಟಿಫುಲ್ ಪ್ಲೇಸ್. ಮಾನ್ಯ ಬತ್ತಿತ್ತೆ ಒಂದು ಶಾರ್ಟ್ ಮೂವಿ ಶೂಟ್ ಅಂತ ಶಾಲೆದಾಡಿ ಅಂಚ ಅಪ್ಪ ದೆತ್ತನ ಮಾನ್ಯ ಗ್ರೌಂಡ್ ಉಂಟಾ ಕ್ರಿಕೆಟ್ ಗ್ರೌಂಡ್. ಅಂದ ಶಾರ್ಟ್ ವಿಡಿಯೋ ಬರ್ತಿತ್ತೆ ಮಾನ್ಯದ ಅಂಚನೆ. ಇದು ಅಲ್ಪ ಶಾರ್ಟ್ ಮೂವಿ ಮಾಡ್ತಿತ್ತೆ ಹಂಗ ಫ್ರೆಂಡ್ ಅಂಚೆ. ಸುನಿಲ್ ಕುಮಾರ್ ಅಣ್ಣ ಒಂದು ಲೈಕ್ ಮನ್ಪ್ಲಣ್ಣ ಇಂಚೊಲ್ಲಾರ ಇನ್ನು ರಜೆನಾ ನಾಗರ ಪಂಚಮಿಗೆ ರಜೆನಾ. ನಮಸ್ಕಾರ ಮೂಜಿ ಫ್ರೆಂಡ್ಸ್ ನಡುವತ್ತೇರು ಪುದರ್ ಪಲ್ಲೆ ಆಯ್ ಮನ್ಪ್ಲೆ. ಸುನಿಲ್ ಕುಮಾರ್ಗೆ ಆಯ್ ಅಂಚನೆ ತುಳುಟು ಬರ್ತೀವಿ. ಅಂಚನೆ ನಮ್ಮ ನೀನಾ ಜೀವ ಸಾಂಗ್ ಬರ್ತಾನೆ. ಸುದೀಪ್ ಸಿಂಗರ್ ಆದ್ರೆ ಬರ್ತಾನೆ ಸಾಂಗ್ ಬರ್ತಾನೆ. ಕೋಡ ತೂಯಿನ ಜನ ಅಂಡೆ ತೂಕ ಎಂಚೊಂಡು ತೂಕ ಸುದೀಪ್. ಬರ್ಕ ಅಂದು ಎಂಚ ಬಿಡುತ್ತಾನೆ. ನಾಗರ ಪಂಚಮಿ ಅಂದ ರಜನಾ. ಇನ್ನೊಂದು ಬರ್ಸ ಇಜ್ಜದ ಸುಂದರಣ್ಣ ಮಾನ್ಯರುಂಡ ಬರ್ಸ ಎಂಕ್ಲೋಡು ಬರ್ಸ ಇಜ್ಜೇನೆ ಮುಗಲ್ ಮಾತ್ರ ಅಂಜ ಬೈಪುನು ಫುಲ್ಲು ಬೈಪುನು ಮೇಲೆ. ಕೇಂಡೋತೀನಿ ಸಾಂಗ್ ಮಿಸ್ಟರ್ ನಿತಿನ್ ಆಯಣ್ಣ ಆಯ್ ಬ್ರೋ ಹಾಯ್ ಬ್ರೋ ಇಜ್ಜಿ ಬರ್ಸ ಐ ನಿಜ್ಜಿ ಬರ್ಸ ನಾ ನಿಕ್ಲ ಇಜ್ಜಿ ಬರ್ಸ.
ಓಕೆ ಓಕೆ ಬಾತರ್ಕ ತಿಕ್ಕಲ ಈರೆ ಬಾತರ್ಲೆ ಈರ್ನ ಫೋಟಂಗ್ ತೆಗಿಜಿ ಸುನಿಲ್ ಕುಮಾರ್ ಆಮ್ ಎನ್ನ ಕ್ಲಾಸ್ ತಾಯನ ಮಿಸ್ಟರ್ ನಿತಿನ್ ಬ್ರೋ +2 ಕ್ಲಾಸ್ಮೇಟ ಬಗ್ಗೆ ಬೇತೆ ಜನತ ಡಿಪ್ಲೊಮಾ ಒಂದು ಡಿಪ್ಲೊಮಾ ನಿತಿನ್ ಗೆಂಜೋಲೆ ಆಂಡ ಕಾಲೇಜ್ ಊರ ಮುಗಿಂದ ನಿತಿನ್ ಬ್ರೋ ಕಾಲೇಜ್ ಊರ ಮುಗಿನ ಕಂಪನಿ ಅಂದ ಓಳು ಬ್ಯಾಂಗ್ಳೂರಾ ಸರಿ ಓಕೆ ನಿತಿನ್ ಬ್ರೋ పోయారా ఎంచప్పుడు కంపెనీ కూడా మళ్ళీ పాతారుగా సుమారు మళ్ళీ పాతారు బెంగళూరు పోతే తిక్క ఆడ చా అండ భయ్యదా ಅಂದ ಇಂಚಿಡಿದಿ ಒರಿಯನಾ ಬ್ರೋ ಒರಿಯನಾ ಪಾತಿರದಾ ಒರಿಯನಾ ನಿತಿನ್ ಅಂದ ಮಂಡ್ಯ ಜನ పొడిచి నీకు ఫోన్ అనిపించారు యాహన శివరాజన్ అంటారులే వాళ్ళు ఒరియే అంద ఇక ప్రణీత్ బుర నిన్ను టీతున్నారు దట్ ಅಂದ ಸರಿ ಅಂಚ ಬೆಂಗಳೂರು ದಿಕ್ಕಿನ ಪಾತಿರ್ಕ ನಿತಿನ್ ಪಾತಿರ್ಕ ಆನಿರದ ನಮ್ಮ ಪುತ್ತೂರು ದಿಕ್ಕಿನ ಹಿಡಿದು ದಿಕ್ಕಿದೀಜ ಅಂಚೆ ಅಂದ ಹೊಸಕೋಟೆ ಪುತ್ತೂರು ವರದಿಗೆ ಇತ್ತ ನಮ್ಮ ಈ ಪ್ರಾಜೆಕ್ಟ್ ವರ್ಕ್ ಆಯ್ತಾ ಬರ್ತಿತ್ತದ ಕೊಡಾಯರ ಅಪಾಗ ഭയങ്കര ബാംഗ്ലൂർ ബർസുണ്ട് ബിപ്പിന് മാറ ബെപ്പിന് ഭയങ്കര വിപ്പിന് ഇനി മുഗൾ മാത്ര ബർസമുള്ള അഞ്ചനെ ഒരു 10 ಜನ ಬತ್ತನ ಬಣ್ಣಪ್ಪನೆ ತಿಕ್ಕ ಇಂಚ ಲವ್ ಪುರ ಇಂಚ ಒಂದು ನಿತಿನ್ನ ಕೇಂಡ ಪಾತ್ರನ హాస్పిటల్ ఉన్నట్టు నీకు ఏర్ల ఫోన్ అనిపించారు ఫోన్ ఏర్లే జిని ಅಕ್ಕಿಯರ ಫೋನ್ ಅಂತಿತ್ತ ಅಯ್ಯಲ್ಲ ಪಕ್ಕಣನೇ ಅಲ್ಲ ದಾಲೆಜ್ಜಿ ಅಂತ ಆಂಡ ಪಕ್ಕಣೆ ಆಂಡ ಉಯರ್ಲ ಇಜ್ಜಿ ಇಜ್ಜಿ ಬ್ಯಾಂಗ್ಳೂರ್ ದಿಕ್ಕಿನ ಪಾತಿರ್ಕ ಬೆಂಗಳೂರು ಪರ್ಮನೆಂಟ್ ಅದ ಶಿಫ್ಟ್ ಆರುಂಡ ಕುಡ್ಲ ಆಯ್ತ ಅಕ್ಲ ದಿಕ್ಕ್ಯಾರ ನಾಯನ್ ಅಕ್ಲ ದಿಕ್ಕ್ಯಾರ ರಕ್ಷಿತವರೆಲ್ಲ ಇಡೋದು ಧ್ಯಾನ ಹೊಡಿತ ಲೋಕೇಶ್ ಬರ್ಪಣೆ ಬ್ಯಾಂಗ್ಳೂರು ನಮ್ಮ ಉತ್ತ ಲೋಕೇಶ್ ಜನ ನಮ್ಮ ಲೋಕೇಶಿ ಉದ್ದ ಲೋಕೇಶ ಸೆಕೆಂಡ್ ಎರಡು ಗುಡಿಯಾಯಿ ಎಂಚೋಲ್ಲೇರಿ ಸರಿಯಪ್ಪ ಬಾಯ್ ಈಗ ಫೋನ್ ಆಯ್ತರ್ಕ ಬಾಯ್ ಅವೇ ಅದ ಫೋನ್ ನಂಬರ್ ತುಂಬುದಾ
ಟಾಟಾ ಟಾಟಾ ಬಾಯ್ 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 ಬಾಯ್. ಮೂಜಿ ಫ್ರೆಂಡ್ಸ್ ನಕುಲು ಏರು ಮಂಟ್ ತೂತುಜಿ ರಾಯ್ ಮನ್ಪುಲೆ ನಿತಿನ್ ಬ್ರೋ ಬೋಡೆ ನ ಕ್ಲಾಸ್ಮೇಟ್ ನಿತಿನ್ ಜಡ್ಡೆ ಅವನು ಬಾದಿರ ಜರ ಫೋನ್ ಡೇ ವಾತಿರ್ಜಿ ಮಾರ ಫೋನ್ ಮಾತ್ರ ನಮ್ಮ ಮಾತ್ರ ವಾತಿರ್ಬೇಕು ನಿತಿನ್ ಎಡ್ಡೆ ಅವನು ಬರ್ಪೇರು ಪಾತೆ ಕಾಣೆ ಕೊಳವಂತ ಆರ್ అయిపోయినది చూడండి నన్ను బెతే బ్రో నాకు లేరు లేరు ಒಂಜಿ ಫ್ರೆಂಡ್ಸ್ ನಗಲು లేరు ಏರ್ ಪಣ ತೂತು ಜೋರು ಆಯ್ ಮನ್ಪ್ಲೆ ಆಯ್ ಮಂತ್ರ ಎಂಕೆ ಖುಷಿ ಅವು ಆಯ್ ಮನ್ಪ್ಲೆ ಪಾತೆರ ಗಣಮ ಪಾತೆರ ಮಾತ್ರ ಬೇಲೆ ಸುದೀಪ್ನ ಸಾಂಗ್ ಸುದೀಪ್ ಮನ್ನವಾದ ಸಾಂಗ್ ಕೇಂಡ ಗೊತ್ತುಜಿ ಎಡ್ಡಂಡು ಕೊಡಗೆ ಬರುತ್ತೆ ಬಾರಿ ಬರಲು ನಾಲ್ಕು ಫ್ರೆಂಡ್ಸ್ ನಗ್ಲತ್ತಾರೆ ಏರ್ ಮಾಡಿದ್ದು ತುಜಿ ಆಯ್ ಮನ್ಪ್ಲೆ ಪಾತೆರ್ಕ ರಪ್ಪ ರಪ್ಪ ಪಾತೆರ್ಕ ಮುಳ್ಳು ಏರ್ಲೆಜ್ಜಿ ವಾದೇರಿ ಉರುವಾಪನು ಬೆಗಾರನುಲ್ಲ ಹಾಂ ಆಯ್ ಮನ್ಪ್ಲೆ ಬ್ರೋ ಇಂಚೊಲ್ಲರು ಒಲ್ಪದಾರು ಚಾಂಡ ಬಯ್ಯದ ಚಾಂಡ ಗಂಟೆ 5:45 ಒಂದೊತ್ತನು ಚಾಂಡ 5:45 ಎಡ್ಡ ಚಪ್ಪುನು ಬರ್ಸವನ ಎಡ್ಡ ಕಾರ ದಾಟಿಲ್ಲ ಇದನ್ನು ಚಕ್ಕುಳಿ ದೊಟ್ಟಿಗೆ ಕಣ್ಣ ಜಾಗ ದಿಕ್ಕೊಂಡು ಬಾರಿ ಪೊರ್ಲ ಮತ್ತ ಜಿನಿಯರ ಒಂಜು ಮಿನಿಟ್ ಆಯ್ ಮಂತ್ ಬುಲ್ಲೆ ಪೋರ್ಚಿ ಬರ್ಪೆ ಇಯರ್ ಫೋನ್ ಐತಲ್ಪ ಅನಕ್ಕೆ ಬ್ಲೂಟೂತ್ ಕನೆಕ್ಟ್ ಆಪ್ಚ್ ತೂತೆ ಕನೆಕ್ಟ್ ಆಪ್ಚ್ ಆಯ್ ಬತ್ತ ಬ್ಲೂಟೂತ್ ಕನೆಕ್ಟ್ ಆಪುಜಿ ಇಲ್ಲ ಆಪು ನಾನು ಅವು ಪರ ಮಾಡಲ್ ಒಂದು ಎತ್ತಿನ ಮಾಡಲ್ 7th gen HP దగ్గర 7th ఎన్న వస్తాయి నా ఫ్రెండ్ నా ఆయన తెస్తాను ఆ ఇజ్జం బెంగళూరులో కేంద్ర అవుతుంది ఇతుక అందుకే అండు కేండు ఎడ్డ వాయిస్ సుదీప్ సార్ సుదీప్ ಕಿಚ್ಚ ಸುದೀಪ್ನ ನೀನ ಜೀವ ಎಡ್ಡು ಫ್ರೆಂಡ್ಸ್ ಇಯರ್ ಫೋನ್ ದಿರ್ದು ಕೆಬಿಯರ್ಲೆಗೆ ಆಯ್ಮಾನ್ ಪೂಜಾರಿ ಆಯ್ಮಾಂತರ ಪಾತೆರು ತೊಳಿ ಓಹ್ ಸುದೀಪ್ ಪನ್ನ ಸಾಂಗಿ ಗೊತ್ತೇ ಆದ್ಜಿ ಬತ್ತ ನಾವು 24 ಗಂಟೆ ಬರ್ತದೆ ಆತೆ ಬಡಿಯಾರ ಹೊತ್ತು ಮಧ್ಯಾಹ್ನ ಮರಿ ಎಡ್ಡೆ ಹೋ ಕಿಚ್ಚ ಸುದೀಪ್ ಬಣ್ಣನ ಮೂವಿದ ಅಂದು ಫ್ಲರ್ಟ್ ಜೀವ ನೀ ನನ್ನ ಜೀವ ಆಯಣ್ಣ ನೀ ನನ್ನ ಜೀವ ಅನ್ಬಿಡ ಸಾಂಗ್ ಉಂಟು ಫ್ರೆಂಡ್ಶಿಪ್ ಸಾಂಗ್ ಎಡ್ಡುಂಡು ಸುದೀಪ್ ಸಾಂಗ್ ಆಯ್ ಮನ್ಪ್ಲೆ ಪಾತೆರಗ ಈ ಪದ್ಯ ಬೇರೆ ಪಾತೆರನ ಬಸಿ ಹಾಕೊಂಡು ಬರ್ತೀವಿ ಪಾತೆರ ಎಲ್ಲ ಪಾತೆರಲಾಗೆ ಸುದೀಪ್ ಒಂದು ಕ್ಲಾಪ್ ಕೊಡ್ಲಾಗೆ ಸುದೀಪ್ ಕಿಚ್ಚ ಸುದೀಪ್ ಪನ್ನ ಸಾಂಗ್ ಬಾರಿ ಪೊರ್ಲಾ ఉంది ఇంక ఇష్టం అండి చందన్ కుమార్ నా మూవీ ఎట్టండి స్వాతి సాంగ్ ఎట్టదన తొందర సో కథం ఏ పన్న మూవీ దుయ్యర మరని ఎన్ని బుదరైతే సోన సూ ఫ్రమ్ సో వరతుల ట్రయాంగిల్ ఎట్టండి ఇంక ఇష్టం ಆಯ್ ಅನ್ಪ್ಲೆ ಆಯ್ ಪಾತೆರ್ಲೆ ಪ್ಲೀಸ್ ಪಾತೆರ್ಲೆ ಕಾಮೆಂಟ್ ಹಾಕ್ಲೆ ಪಾತಿರ ಆಯ್ ಮಂತ್ರ ಜನ ಆಯ್ ಮಂತ್ರ ಫ್ರೆಂಡ್ಸ್
आमच्याने मल्याळम ट्रैलर होतं सुमती वालो एक आय म्हण प्लेयर रन पात्र को सी आवण मेसेज എന്താണ് ഞാൻ അവൺ ലൈവ് ഇട്ട് തോന്നുന്നു I man play aja like man play mulai jadi button ini kalau mulu button baru entah deh untuk le fans dah I man play red defense nallir I man play म्हणजे अर्धा घंटा नाना लाईव्ह पाडका ಅಂತ अर्धा घंटे पाड अर्धा घंटे इतने अंदाज Tulu teasers trailer Tulu మూవీ రిలీజ్ ఉండు ఆగస్టు నాటి మూవీ రిలీజ్ ఉండదు చూడు నెత్తరికారు కుడ్లా పోతున్నా ఆ బోర్డు తూయినంచినట్టు సైట్ 22 ಅಂತ ತೋಜೋಣ ಗೊತ್ತು ತರವಾಡ್ಲ ರೀಲ್ಸ್ ಅಂತ ತೋಜೋಣ ನೆತ್ತರಿಗೆ ಒಂದು ಆಕ್ಷನ್ ಮೂವಿ ಪಕ್ಕ ಅದು ಇಟ್ಟಾವಡ ಇಟ್ಟತ್ತೆ ಎಟ್ಟೆತ್ತಿನ ನಮಗೆ 200 ರೂಪಾಯಿ പറഞ്ഞ ಟಿಕೆಟಿಗೆ ಜಾಸ್ತಿ ಅಲ್ಲ ಅವಚ್ಚ ತಿಯರ್ ಓವಳ ಬತ್ತಿಜಿ ಓವಳಜ್ಜಿ ವಾ ಟ್ರೈಲರ್ ಲಜ್ಜಿ ರನ್ನ ಕುಳತ್ತ ಪಿಕ್ಚರ್ ತೂಕ ಶಾರ್ಟ್ ಮೂವಿ ಗೌರವ್ ರೈ ಅಂಡ್ ಟೀಮ್ ಅಂತ ಮೂವಿ ತೂಕ ಎಂಚೊಂಡು ತೂಕ ನಿಖಲ ತೂಲೆ ಕುದರಂಚ ರನ್ನ ತೂಕ ಎಂಚೊಂಡು ತೂಕ ಶಾರ್ಟ್ ಮೂವಿ ಪಂಪ ಕುದರ ಅನ್ಪೆ ಅಂತಲೇ ಕಟ್ ಮಾಡ್ಪೆ ಸೌಂಡ ತೂಪೆ ಫ್ರೆಂಡ್ಸ್ ತೂಕ ರನ್ನ ಎ ಕುಳತ್ತ ಪಿಕ್ಚರ್ ಏರ್ ಡೈರೆಕ್ಟೆಡ್ ಮಂತ್ರ ಗೌರವ್ ರೈ ಜೀವನ್ ರಾಮ್ ಸುಲ್ಯ ಚೌಕಿ ಫಿಲ್ಮ್ಸ್ ಕನ್ನಡ ಶಾರ್ಟ್ ಮೂವಿ ಎಂಚೊಂಡು ತೂಕ ರೆಡ್ ತಿಂಗಳು ಬರ್ತದೆ ತೂಕ ಶಾರ್ಟ್ ಮೂವಿ ತೀರ ಬಸ್ಸೇ ಬಿಡ್ಕಲ್ಲ ಅವು ಎಂಚೊಂಡು ತೂಕ ರೆಡ್ ಎತ್ತಿನೊಂಡ್ಕ ಅಚ್ಚು ಅಖಿಲ್ ಆಯ್ ಬ್ರೋ ಅಖಿಲ್ ನಾನೀಗ ನೀತಿನ ಹತ್ರ ಮಾತಾಡಿದಷ್ಟೇ ಆಯ್ ಬ್ರೋ ಚಾ ಆಯ್ತಾ ಆಯ್ ಅಖಿಲ್ ಬ್ರೋ ಶಾರ್ಟ್ ಮೂವಿ ತೂಕ ವಾಯ್ಸ್ ಓವರ್ ಇಂಟು ಪ್ಲೀಸ್ ವಾಯ್ಸ್ ಓವರ್ ಇಚ್ಚ ಬಾರಿ ಪ್ರಾಬ್ಲಮ್ ಉಂಟು ಕನ್ನಡ ಶಾರ್ಟ್ ಮೂವಿ ಇಲ್ಲಿ ಚಾ ಆಯ್ತು ಬ್ರೋ ಚಾ ಆಯ್ತು ಚಾಗೆ ಅಂತ ಗಮ್ಮತ್ತುಂಟ ಇವತ್ತು ಊರಿಗೆ ಬರಲಿಲ್ಲ ಬ್ಯಾಕ್ಗ್ರೌಂಡ್ ಚೂರು ಸೆಟಪ್ ಅನ್ಪುಗ ಲೈವ್ ಕೋಡ್ ಅಂಡದು ಮನ್ಪುಗ ಎಲ್ಲ ಅಂಡ ಮನ್ಪುಗ ಎಲ್ಲ ಚೂರು ಸೆಟಪ್ ಅನ್ಪು ಒಂಜಿ ಚಿತ್ರ ಉಡುಪಾದ ನೀವು ಚಿತ್ರ ಈತ್ ಜಾಕೆಟ್ ಚೂರು ಲೈಟ್ ಪಾಡ್ಕ ಸೋಕೋ ಜಂಡ ಅಂಚನೆ ತುಳುನಾಡದಕ್ಕೆ ಪೂರ ಎಲ್ಲ ಶೇರ್ ಮನ್ಪ್ಲೆ ಲೈವ್ನು ಆಯ್ ಮನ್ಪ್ಲೆ ನಂದು ಆಯಿತು ಚಾ ಆಗಲಿಲ್ಲ ಚಾ ಇನ್ನು ಕುಡಿಬೇಕಷ್ಟೇ ಚಾ ಆಯಿತು ನಿಂಗೆ ಚಾ ನಂಜಿತ್ತು ರಣ ಹೌದಾ ಗಮ್ಮತ್ತು ಏನಿಲ್ಲ ಯಾವಾಗ ಬಂದದು ಊರಿಗೆ ಏನಿಲ್ಲ ಮತ್ತೆ ವಿಶೇಷ ಇಲ್ಲ
ಹೌದಾ, ರಜಾ ಊರಲ್ಲಿಯಾ? ರಜೆವಾ ಅಕ್ಕಿಲಿ ಬ್ರೋ? ಮೊನ್ನೆ ನಾವು ಮೂವಿಗೆ ಹೋಗಿದ್ದೆ, ಸೂ ಫ್ರಮ್ ಶೋಗೆ, ನಾನು ಮತ್ತು ಶಿವರಾಜ್ ಹೋದ. ಸೂಪರ್ ಆಗಿತ್ತು. ನಾನೇನು ಎಲ್ಲ ಊರಲ್ಲಿ ಇರಲಿಲ್ಲ, ಇಲ್ಲದ ಕರೆದಿದ್ದೆ, ಒಟ್ಟಿಗೆ ಹೋಗ್ಬೋದು. ಕಾಂತಾರಿಗೆ ಹೋಗು ಒಟ್ಟಿಗೆ. ಕಾಂತಾರ ಅಕ್ಟೋಬರ್ 2ಕ್ಕೆ ಹೋಗು. ನೀನು ಫೋನ್ ಮಾಡಬೇಕು ಅಕ್ಟೋಬರಲ್ಲಿ. ಸರಿ, ಅವು ಪಿದಾರ್ದು ಬರ್ತೇವೆ, ಸಾರಿ ಅಣ್ಣ, ಇದು ಅದೇ ಸೂಪರ್ ಅಲ್ಲ ಅಖಿಲ್ ಬ್ರೋ ಹೋಗಿದ್ಯಾ? ಅಖಿಲ್ ಬ್ರೋ, ಆಯ್ ಬ್ರೋ ಎಂಚ ಯಾ ಸೂಪರ್ ಅಲ್ಲ, ಸೌಂಡ್ ಮ್ಯೂಟ್ ಅಂತಿತ್ತು ಅಂಚ, ಸೂಪರ್ ಅಲ್ಲ ಅಂಚ ಈರೆಂಚೊಲ್ಲರು ಬರ್ಸ ಅಂತ ಉಂಡ ಇರ್ನ ಊರು ಹೆಂಗೆ ಮರ್ತಾನೆ, ಊರು ಪಂಡಿಚಾರ ಹೆಂಗೆ, ಊರು ಪಂಡಿಚಾರ. ನೀನು ರಜೆನಾ? ನೆಂಚೆ ಲಾಟ್ರಿ ಡಿಪ್ನೆ ಇನ್ನು ಡೇಟ್ ಐತೆ, ನೀ 29 ಒಂದು ಎಂಚಾಯ್ತು ಉಪ್ಪಣೆ. ನಮ್ಮ ಆ ಊರು ಪುತ್ತೂರು. ಪರಿಪೊರ್ಲು ದಾಬೂರು ನಮ್ಮ ಪುತ್ತೂರು ಎಂಚ ತೂಪುಣೆ ಲಾಟರಿ ನೆಂಚ ತೂಪುಣೆ ಫ್ರೆಂಡ್ಸ್. ಲಾಟ್ರಿ ನೆಂಚ ಲಾಟ್ರಿ ತುಕ ದಿನಿತ್ತ ಸ್ಟೇಟ್ 20 ಡೇಟ್ 29 ತುಕ ಅಂದ ಅವೇಗ ಮರೆತು ಅನ್ಬಷ್ಟು. 29 ಇದು ನಮ್ಗೆ ಲಾಟ್ರಿ ಪಕ್ಕ ಡೇಟ್ 29. ಓಕೆ 29. ಓಕೆ ಎಂಟರ್ ಲಾಟರಿ ನೋಡುವ ಮಗನೇ, ಲಾಟರ್ ಓ ಶಕ್ತಿ ಲಾಟ್ರ. ಎಸ್ ಸರ್, സ്കാനർ ഉണ്ടാവും. ಲಾಟ್ರಿ ಪೂರ ಪೋಯರ ಬ್ರೋ, ಲಾಟರಿ ತಿಕ್ಕಂಡ ಅರ್ಧ ಹೀರೆ ವರ್ಕ ಇರ್ ಪೋಯರತ್ತ ನಾ ಅರ್ಧ ವರ್ಕ ನೆಂಚಾನೆ ಯಾನದ ಎತ್ತಿನ ಎತ್ತಾವ ಅನ್ನ ಎತ್ತನ ಏನೇ തീയർ പണ്ട് സെർച്ച്
ಆಯ್ ನಮಸ್ಕಾರ ಆಯಲ್ಲಿ ಆಯ್ ಬಲ್ಲೆ ಬ್ರೋ ಲೋಟರ್ ತಿಕ್ಕಂಡ ಎಂಕೆ ಅರ್ಧ ಈರೆಗೆ ಲೋಟ್ರಿ ಅರ್ಧ ಈರೆಗೆ ವರ್ಕ ಫಸ್ಟ್ ತಿಕ್ಕಡೆ ಅರ್ಧ ವರ್ಕ ಒಂದು ವರ್ಕ ಹೇಳಿ ಆಯ್ ಅಂತಾರೆ ಪೋತಿಯರದ ಪಾತಿರಲ್ಲ ಎಂಚೋಲ್ಲರು ಇಂಥ ವಿಶೇಷ ನಾಗರ ಪಂಚಮಿ ಐತೆ ನೀವು ವಿಶೇಷ ಆಯ್ತು ಪನ್ನೆ ಆಯ್ ಬ್ರೋ ಎಂಚೋಲ್ಲರು ಇಲ್ಲ ಬರೋ ಹುಷಾರುಳ್ಳೇರಾ ಎಸ್ ಆಯ್ ಬ್ರೋ ರಡ್ಡು ಫ್ರೆಂಡ್ಸ್ನಾಗ ಉಳ್ಳರಿ ಏರ್ಪಣಿದ್ದು ಆಯ್ ಮನ್ಪ್ಲೆ ಗೊತ್ತಾಪಣೆ ಜನ ಗೊತ್ತಾಪ್ಜದ ಆಯ್ ಮನ್ಪ್ಲೆ ಪಾತಿರ್ಕ ನಮ್ಮ ಜನ ಲೈವ್ ಶೇರ್ ಮಾಡ್ತು ಬುಳ್ಳಿ ಚಾಯಂಡ ಬಯ್ಯದ ಚಾಯಂಡ ಒಳ್ಳೆಗೆ ನಮ್ಮ ಚಾಯ್ ಭಯಂಕರ ಅಂದ್ರೆ ಚಾಯ್ ನಂಬರ್ ಉಂಡು ಫೋರ್ತ್ ಉಂಡು ನಾಲೆಡು ಉಂಟಕ್ಕ ನಾಲೆಡು ಆ ನಂಬರ್ ಎಡು ಈಜಿ ಮೂಜೆ ಐನೆಡು ಉಂಡಕ್ಕ ಐನೆಡು ಏಳು ಬರ್ತದೆ ಏಳು ನಮ್ಗೆ ಬರೋಡು ಡಬಲ್ ಏಳು ಬರೋಡು ಆಯ್ ಮೂಜಿ ಫ್ರೆಂಡ್ಸ್ ನೋಡಿ ಗೊತ್ತೀರ ಆಯ್ ಮನ್ಪ್ಲೆ ಮುಡ್ಕೊಂಡು ದರ್ಶನ ಭಯಂಕರ ಬೆಗ್ಗಾರುಂಡು ಸೌಂಡ್ಗೆ ಉಂಡತ್ತ ಎಗಡೆ ಕಟ್ಟದಿತ್ತಂಡೆ ನಾಲ್ ಐನಾಂಡು ರಡ್ಡೆರಿಜ್ಜಿ ಒಂಜು ಕೋಟಿ SF ಕೊಡತ್ತಂಡೆ ಸೆಕೆಂಡ್ ಪ್ರೈಸ್ ತಿರುವನಂತ ಬರ್ಬೋತಾನೆ ಆಜಿನದು ಉಂಡಗ ಆಜಿನೆಡು ಏಳುಂಡು ಜಸ್ಟ್ ಮಿಸ್ 77 ಅವು ಬೇತೆ 45 ಲಾಟ್ರಿ ತಿಕ್ಕಂಡ 7 ಲೆಚ್ಚಿ ಲಾಟ್ರಿ ನಾನು ಐತಿರುಂಡು ಏಳೆಡಿಚ್ಚಿ ಲಾಸ್ಟ್ ತಂದುಟ ಇಟ್ಟುಂಡೋಗ ಉಂಡ ಏಳೆಡು ಉಂಡ ಬ್ರೋ ಲಾಗ್ ಪಾಡ್ಲೆ ಲಾಗ್ ಎಲ್ಲ ಪಾಡು ಒಂಜಿ ಸಖತ್ತಾಯಿನ ಲಾಗ್ ಇರ್ತಾನೆ ಕೊಡಂಗ್ಲ ಮಾಂತದ ಒಂಜಿ ಟೈಟ್ಲದ ಡೆಲಿವರಿ ಬಾಯ್ಸ್ ಪಂಡದು ಅನಿಟ್ಟು ಊರೆಲ್ಲ ಶೇರ್ ಮಾಡ್ಕೊಂಡು ಡೆಲಿವರಿ ಬಾಯ್ಸ್ ಆ ಚೂರು ಎಡಿಟಿಂಗ್ ಮಾಡ್ತದಿಲ್ಲ ಎಲ್ಲ ರಿಲೀಸ್ ಮಾಡ್ಬೇಕು ಬಾರಿ ಪವರ್ಲದ ಅಕ್ಕನ ಅನುಭವ ಎಂಚೊಂದು ಮಾಡಿದೆ ಕೇಂತೆ ಕೂಡ ಕಾಸರಗೋಡು ಹೋದು ಅಂದ್ರೆ ವರ್ಕ್ಗೆ ಪೋಯಿನಿ ಫ್ರೆಂಡಿನೊಟ್ಟಿಗೆ ಅಂಜನೆ ಒಂಜಿ ದಿನ ಆಯ್ತು ನೀನು 4 ಗಂಟೆ 5 ಗಂಟೆ ಹೊರತು ಡೆಲಿವರಿ ಬಾಯ್ಸ್ನೊಟ್ಟಿಗೆ ಹೆಂಗ್ಲಿತ್ತ ಎಂಚ ಅನುಭವ ಇತ್ತು ಶೇರ್ ಅನ್ಬೇಕು ಕಷ್ಟದ ಬೇಲೆ ನೀವು ಭಯಂಕರ ಕಷ್ಟದ ಬೇಲೆನೆ ಡೆಲಿವರಿ ಬಾಯ್ಸ್ ಅಂಡ ಬಯ್ಯ ಉಂಟು ಇರ್ಲು ಉಂಟು ಬೆಂದಿನ ಕೈ ಕ್ಯಾಶ್ ಬರು ಎಡ್ಡ ಕ್ಯಾಶ್ ಬರು ಇದನ್ನ ಬರಂದು ಅಯ್ನ ಬಗ್ಗೆ ಒಂಜಿ ಲಾಗ್ ಬರೋದುಂಡು ನಿಗ್ಲ ಎಲ್ಲ ಬುಡ್ಕ ಬಾರಿ ಬರಲ್ಲ ಹೊಸ ಮೊಬೈಲ್ ಎತ್ತದ ಕರೆಕ್ಟ್ ಅದು ಏನು ಲಾಗ್ ಮಾಡ್ತದೆ ಅಂಚನೆ ಎಂಚೊಂಡು ಬಂದಡ ಎಲ್ಲ ಡೆಲಿವರಿ ಬಾಯ್ಸ್ ಲಾಗ್ ಮಾಡ್ತದೆ ಅಂಚನೆ ಅಕ್ಲನೊಟ್ಟಿಗೆ ಒಂದು 4 ಗಂಟೆ 5 ಗಂಟೆ ಬರ್ತಿತ್ತೆ ಫ್ರೆಂಡಿನೊಟ್ಟಿಗೆ ವರ್ಕ್ಗೆ ಪೋಯಿನೆ ಅಯ್ನ ಅಕ್ಲನ ವರ್ಕ್ ಎಂಚೊಪ್ಪುನು ಬಂದದು ತ್ವಿಯರ ಈಸಿಪ್ಪು ಡೆಲಿವರಿ ಕೊರ್ಪುಣೆ ತೆಪ್ಪುಣೆ ಅಂಚ ನೋಡಿ ಕಷ್ಟದ ಬೇಲೆ ಬಯ್ಯ ಮಟ್ಟ ಒಂದು 100 ಡೆಲಿವರಿ ಅಜ್ಪ ಡೆಲಿವರಿ ಮಂತನೇ ಐಟು ವರ್ಕೌಟ್ ಆವತ್ತೆ ಅಂಚನೆ ಇದು ಎಂಕ್ಲೂರು ಡೆಲಿವರಿ ಓಲ ಇಚ್ಚಿ ನಾನು ಬಂದ ಅಮೆಝಾನ್ ಇಚ್ಚಿ ಫ್ಲಿಪ್ಕಾರ್ಟ್ ಇಜ್ಜಿ ಮೀಶೋ ಇಜ್ಜಿ ಓಲ ಇಜ್ಜಿ ಮೀಶೋ ಉಂಡಾಗೊತ್ತಿಜ್ಜಿ ಓಲ ಇಜ್ಜಿತ್ತೆ ಪೂರ ಕ್ಯಾನ್ಸಲ್ ಆತನು ನನ್ನ ಜನ ಇಜ್ಜಿ ಏರಿಯಾಗೆ ನಾನು ಮೂಲು ಇತ್ತಿರೆಲ್ಲ ರಿಟರ್ನ್ ಮಂತನುಳ್ಳೇರು ಕಡಿಮೆ ಇಂಚಿಗೆ ಪ್ರಾಡಕ್ಟ್ ಯಾನೇ ಬದ್ದೆಡ್ಗೆ ಆರ್ಡರ್ ಮಾಡ್ಬಿಟ್ಟೆ ರಜಾ ಇತ್ತಲ್ಲ ಮರಣಿ ಪಂಡಿ ಜನ ಇಟ್ಟೈತೆ ಮಾಡ್ಬಿಣೆ ಶೂಟ್ ಮಾಡ್ಬಿಣೆ ಟ್ರೈಪೋಡ್ ತೆತ್ತದ ಮರಣಿ 300 ರೂಪಾಯಿ ಬರುತ್ತೆ ಟ್ರೈಪೋಡ್ ತೆತ್ತಿತ್ತೆ ಐತೆ ಅವು ಬದ್ದೆಡ್ಗೆ ಆರ್ಡರ್ ಮಾಡ್ತಾನೆ ಹಾಗೆ ಕ್ಯಾಶ್ ಕೊರನೆ ಅವು ಎಂಜಿ ಟ್ರೈಪೋಡ್ ಎಡ್ಡೆ ಬಾರಿ ಬರ್ಲು ಇನ್ನು ಮಗರ್ನ ಲಾಟ್ರಿ ಮಗರ್ನ
ಒಂದು ಡೌಟ್ ಏಳು ಹಿಡಿದಾಲೆಜ್ಜಿ ಫ್ರೆಂಡ್ಸ್ ಏಳು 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 ಓ ಏಳು 02 ಉಂಟು ಏಳು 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 ಒರ್ಮುನ പ്രൈസിലുണ്ടോ തുക ഒർമുനേട് തുക ಒಂಜಿ ದಿಕ್ಕನೆ ಒರ್ಮುನೇಡು ದಾಲೆಜ್ಜಿ ಏಳು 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 ರಡ್ಡು ಏಳು ಮೂಜಿ ಏಳು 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 ಎನ್ಮ ಏಳು ಏಳು ಇಜ್ಜೆ ಜವದಾನ ಬ್ರೋ ಕುಕ್ಕಿಂಗ್ ವಿಡಿಯೋ ಮಾಡ್ಕೊಳ್ಳಿ ಚಿಕನ್ ಹಣೆಯರು ಪಾಡ್ತಿತ್ತದ ಆಂಡ ಈ ಸಂಡೇ ಮನ್ಪುಗ ಇದನ್ನ ಎಲ್ಲೇ ಮನ್ಪುಗನ ಎಲ್ಲೇ ತೂಕ ಲೈವ್ ಮನ್ಪುಗನ ಎಂಚಾವು ಚಿಕನ್ ಚಿಕನ್ പൊടിത്തിന് ಇನ್ನ ಇಲ್ಲ ಕಜಿಪು ಚಿಕನ್ ಅದು ಬಿರಿಯಾನಿ ತಿಂದಾಗ್ತಾನೆ ಎಡ್ಡೆ ತಾನೆ ತೊಂದರೆ ಬಿರಿಯಾನಿಂದ ಆಫ್ ಇದೆ ನೋಡು ಬಾರಿ ಬರಲ್ಲ ಬಿರಿಯಾನಿ ಇಟ್ಟಾನೆ ಸ್ಪೈಸಿ ಹೋಟೆಲ್ ಇಂದ ಎಡ್ಡೆ ತೊಂದರೆ ಏಳು ಏಳು ಏಜ್ ನಾನು ಲಾಸ್ಟ್ ಉಂಟು ಐಟುಂಟು ಹೋಗ ನಾನು ಐಟಿಜ್ ಗೋಯಿಂಗ್ ತೊಂದರೆ ಲಾಟ್ರಿ ನೀ ಕೇತು ಲಾಟ್ರಿ ₹5 ಇಜ್ಜಿ ಫ್ರೆಂಡ್ಸ್ ಇಜ್ಜಿ ಕಾಲೇಜ್ SF ಒಂಜಿ ಬತ್ತಿಲ್ಲ ಓಡಿ ₹1 ಹೊಂಟೆ ಇದು ಕೇರಳ ಸ್ಟೇಟ್ ಲಾಟ್ರಿ ಇದು ನನ್ನ ಕೋಡ್ SF 379998 ಹೊರನೆ ಬರ್ತದೆ ಅವು ₹5,000 ಕೋನ್ ಪ್ರೈಸು SF ಸೆಕೆಂಡ್ ಪ್ರೈಸ್ ತಿರುವನಂತಪುರ ಹೋಗ್ತಾನೆ 438127 ಅಂಚನೆ ಎನ್ನ ಲೈವ್ ತುಪ್ಪನಾಗ ಲಾಟ್ರಿ ತೆಪ್ಪನ ಮರಲು ಉಂಡದುಳ್ಳೆ ಯಾನ ಎತ್ತನತ್ತು ಮರಲದ ಇಂಜ ಅನ್ಪೆರಾಳಿ ಎಪಾನ ಹೊರದ ಎತ್ತನ ಲಾಟ್ರಿ ಅಟ್ಟು ಕೆಲವರು ಲಾಟ್ರಿ ತೆಪ್ಪನ ಕೇಳು ಅಕ್ಲೆ ಟೆಮಾಗುರು ಅಂಚನೆ ಅಂದು ಲಾಟ್ರಿ ಎತ್ತೋ ಒಂದು ಪುಣೆ ಅಕ್ಲೆ 30,000 ಮಾತ್ರ ಫಸ್ಟ್ ವರ್ಷ ಸುಮಾರು ತುಪ್ಪೇರು ಎಪಾನ ಒಂಜಿನ 30,000 40,000 ತಿಕ್ಕೊಂಡು ಅವಾಗ ಲಕ್ಕಿ ಲಕ್ಕಿ ಕೆಲವು ದತ್ತೊಂದೇ ಇಪ್ಪರು ದಾಂಡೆ ಯಾಕಂದ್ರೆ ಒಂದಿನ ತಿಕ್ಕಂಡ ಲೈಫ್ ಸೇವ್ ಮಾಡಿ ನಾನು ವರ್ಕ್ ಮಾಡ್ಕೊಳ್ಳಿ ಬಂದು ಕೆಲವರೇ ತಿಕ್ಕುಜಿ ಕೆಲವರೇ ತಿಕ್ಕೊಂಡು ಲಾಟ್ರಿ ಅಂಚ ಲಾಟ್ರಿ ತುಂಬ ಕರ್ನಾಟಕ ಇತ್ತನೆ ಬ್ಯಾನ್ ಆತನೆ ಇದೆಂಚ ಹೋತನ ಕುಡ್ಲ ರೋಡ್ ಇಚ್ಚ ತಲಪಾಡಿ ಮಂಜೇಶ್ವರ ಕುಡ್ಲ ರೋಡ್ ಆ ರೋಡು ಟೋಲ್ ಗೇಟ್ ಅಲ್ಪ ಆಡೆ ಅಲ್ಪ ಆ ಎರಡು ತೋಡು ಎತ್ತು ಲಾಟ್ರಿ ಇಪ್ಪಣದ ಹಂಗೆ ಅಂಚಿಗೆ ಲಾಟ್ರಿ ಇಚ್ಚಿದೆ ಅನವಂಟ ಕರ್ನಾಟಕ ಬ್ಯಾನ್ ಲಾಟ್ರಿ ಪೂರ ದುಬೈ ಲಾಟ್ರಿ ಪೂರ ಫೇಮಸ್ ದುಬೈ ಲಾಟ್ರಿ ಥಾಯ್ಲ್ಯಾಂಡ್ ಲಾಟ್ರಿ ಅಂತ ಒಂದು ಲಾಟ್ರಿ ಕರ್ನಾಟಕ ಇಚ್ಚಿ ಲಾಟ್ರಿ ಅಂಚಾನೆ ಹಾಯ್ ಫ್ರೆಂಡ್ಸ್ ನಮ್ಮ ಲೈವ್ ಉಂಟಾಗೆ ಇಡೆಗೆ ಜಲ್ಲಿ ಲೈವ್ ಆತನ ಮಲ್ಲ ಲೈವ್ ದಲತ್ತು ಎರ್ಲ ಇಜ್ಜರ ತೋಜುಂಡು ಯಾರೆಲ್ಲ ಒರೇ ಫ್ರೆಂಡ್ ಎಲ್ಲ ಕಾಪುಗ ಅಂಚನೆ ನಾವೆಲ್ಲ ಚೂರು ಪ್ಲಾನ್ ಮಾಡ್ತದೆ ಲೈವ್ ಆಡ್ತಂದು ಪ್ಲಾನ್ ದಲ್ಲ ಇಜ್ಜಿ ಮೊಬೈಲ್ ಓಪನ್ ಮಂತೆ ಒಂಜಿ ತಮ್ ಲೈನ್ ಪಾಡಿಯ 10 ಕುಳ್ಳಿ ಆತೇವೆ ಗದಾಲ ಹೆಚ್ಚಿ ಅಂಚ ಆತೇವೆ ಗದಾಲ ಹೆಚ್ಚಿ ಹಾಯ್ ಫ್ರೆಂಡ್ ಹಾಯ್ ಮನ್ಪ್ಲೇವರ ಹಾಯ್ ಮನ್ಪ್ಲೆ ಅಂಚನೆ ಈ ಲೈವ್ ನೀಟೆ ಎಂಡ್ ಮನ್ಪೆ ಇಂದೊಲ ಪ್ಲಾನ್ ದಲ್ಲ ಹೆಚ್ಚಂಡು ಅವನಿಗೆ ಕ್ಯಾಮರಾ ಆನ್ ಮಂತೆ ಆಯ್ಕೊಂಜಿ ಪೋಸ್ಟರ್ ಮಂತದ್ದು ಲೈವ್ ಇಟ್ಟು ಕುಳ್ಳೆ ಎಕ್ಲೊಟ್ಟಿಗೆ ಕುಳ್ಳದು ಪಾತೆರೆ ಬತ್ತನೆ ಫ್ರೆಂಡ್ ಎಕ್ಲೊಟ್ಟಿಗೆ ಅಂತ ಪಾತೆರ್ನ ಅಂಡು ಖುಷಿ ಅಂಡು ತೊಂದರೆ ಫೋನ್ ಮಂತ್ರ ಖುಷಿ ಅಂಡು ಪಾತೆರ್ ನೀವು ಅಂಚನೆ ಈ ಲೈವ್ ಇಡು ಉಂತವೆ ಇಷ್ಟ ಲೈಕ್ ಉಂಡು ಶೇರ್ ಉಂಡು ಕಾಮೆಂಟ್ ಉಂಡು ಆಡು ಪುರರ್ಗಲ ಬೈ ಬೈ ಒಂದು ಎಲುದುಗ ಗೈಸ್ ಅಂಚನೆ ಆಡು ಪುರರ್ಗಲ ಸೈನಿಂಗ್ ಔಟ್ ಆಯಣ್ಣ ನಮಸ್ಕಾರ ಇರ್ರ ಪೂದರ್ ಬರಲಿ ಲೈವ್ ಕಟ್ ಆನ್ ಪಂಚಾನ ಆಯ್ ಬಾಯ್ ಎಲ್ಲ ತುಕ ಎಲ್ಲ ಬೈ ತುಕ ದೊಡ್ಡ ಪ್ಲಾನ್ ಇದೆಯಲ್ಲ ಲೈವ್ ಜಸ್ಟ್ ಆಯ್ ಬಾಯ್